Hello hello ശേഖര, ആ ഞാൻ വന്ന്, ഞാൻ വന്ന് ഫ്ലൈറ്റിൻ്റെ ഉള്ളിൽ വന്നു. ഒക്കെ ആയി ആയി. അപ്പം ഞാൻ ഫോൺ ആക്കുന്നു, കുറച്ച് നേരം കഴിയട്ട്. അവിടെ സതീശല്ലേ? ആ സതീശല്ലേ, ഒരു ഫോൺ കൊടില്ലേ? ഏ സതീശ, അപ്പടെ ഒന്ന് പണ്ടാവാ. Excuse അന്ന് ഞാൻ പത്ത് മുട്ടേ ഏ എനിക്കേ. Sir, could you talk softly? You're disturbing the other passengers, please. ആ ഉള്ള അവേ പണ്ടി ಗೊತ್ತುಂಟು. Please, sir, other passengers are requesting me to tell you. ಹಾಂ ಓಕೆ ಬರೀ ಎಂಚಿನ ಏರಿ ಗೊತ್ತು ತಾಳ ಇದ್ದಿ ಅವು ಫ್ಲೈಟ್ದ ಉಳ್ಳಾಯ್ತು ಅಂತ ಮಾತೇರ್ನ ಅಂದು ನಾ ಸತ್ತಿದ ಅಪ್ಪಡ ವನ ಕೆನ ಬಕ್ಕೊಂಜಿ ಆ ಬಚ್ಚಿರ ಬಜ್ಜೆ ಅಲ್ಪ ಅಂಗಡಿ ಇತ್ತೆ. ಆ ಅವನ್ ದೇತೋನು ಆವು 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 ಯಾ ಆವು ದಿಲ್ಲ. Sir. ದಿಲ್ಲ ಆ. Can you speak softly? Other passengers are getting disturbed. Please, sir. ಎಂಗ ಕೆಬಿ ಕೇಂಡಪ್ಪೆ ಆಲ್ಲೈತೆ ಐನೇತ ಬಂಡಿನಿ ಇಲ್ಲ ಪಿರ ತಾಯ ನಿಕ್ಲೆಗ್ ಸಂಬಳ ಕೊರ್ಪಿರಂದು ಒಟ್ಟು ಪಾತೆ. ಈ ಫೋನ್ ದೇತೆ ಜನ ಫೋನ್ ತೀಲಯ್ಯ ಯಾನಾಡೆ ಬೊಕ್ಕೊಂಜಿ ಆಯ ಕೊಂಚ ಫೋನ್ ಮಲ್ಪ, ಮೋನೆ ಕೊಂಚ ಫೋನ್ ಮಲ್ಪ. ಮೋನೆ ಮೋನೆ ಬಚ್ಚಿ ಬೆಟ್ಟಿಗೆ ಯಾನ್ ಅಲ್ಪ ಫ್ಲೈಟ್ ಜಪ್ಪುನ ಕಾಕ್ಲಿ ಎದುರು ಬರಾಡು. ಇದು ಎಂಕು ಗೊತ್ತಾಂದು ನಾನು ಜಪ್ಪುನ ಸ್ವಲ್ಪ ಆವು ಆವು ನಿಕ್ಲ ಉಳಾಯ್ಕೆ ಬಳೆ. ಫ್ಲೈಟ್ ಜಪ್ಪುನ ಮುಟ್ಟುಂಡತ್ತ ಮುಟ್ಟು ತಡೆಗೆ ಬಳೆ ಯಾನ್ ಅಲ್ಪನೆ ಉಂತುವೆ. ಆವ ಆವ ಪಗ ಆ ಏ. ಕುಲ್ಲೆ ಕುಲ್ಲೆ. ಹ? നല്ല കസണ്ട് തോജുണ്ടുമ്പി. Welcome on board, sir. ಓಂಡು welcome the board ಮಧ್ಯದಲ್ಲಿ ಇಲ್ಲೊಕ್ಕೆಲ್ದ ಅಲ್ಪ welcome board ವಾಡು ಮುಳ್ಳು ವಾಡು ಒಕ್ಕಡಿ ಇನ್ನೊಂದು ಊರ್ಪವೆ ನೋಡ್ತಾನೆ. Welcome on board, sir. ಅಲ್ಲಿ ಒಂದೇ ಒಂದು ಮುಳ್ಳೆ ಬೇತದಲ್ಲ ಬಸ್ ಇದ್ದೆ. Your seat is in the front, sir. I will assist you. Please come. ಜೋಕಲ್ನ ಪೂರ ಎಡ್ಡೆ ಆಪುಂಡು, ಒಂಚೂರು ಕುಂಟು ಅಂತ ಮಲ್ಲ ವಾಡು. ಹಾಂ ಬೇರೆ నువ్వు ಮುಲ್ದಿಯಲ್ಲಾಗ. ಮಾರಿದ ಮೂಲೆ ಬದುಕುಲ್ಲ ಮಾರ್ರೆ. ಇದೆ ಏನಿರ್ತೀನಿ. ಏ ಎಂಚಿನೆ ಫಸ್ಟ್ ಟೈಮ್ ಬರ್ಪಿನ? ನಾನು ಶುರು ಬರ್ತೀನಿ. ಹಾಂ. ಶುರು ಫಸ್ಟ್ ಆಗ್ತು ಶುರು ಬರ್ತೀನಿ. ಸುರುಕು ಅಂದು ಸುರುಕು ಫ್ಲೈಟ್ ಹಿಡ್ಕೊಲ್ ನಾಗ ಎಣ್ಣೆ. ಹಾಂ ನಾನೇ ಎನ್ನ ಬಾವೆ ಬರ್ತೀರಿ, ಬಾವೆ ಸುಮಾರು ಬರ್ತೀರಿ, ಬಾವೆ ಆಪಲ್ ಬಾವೆ ಅಲ್ಪಣಿ ಪುಣಿ. ಎಲ್ಲ ಪಾತಿರ್ಲಿ, ಮೆಲ್ಲ ಪಾತಿರ್ಲಿ. ಒಂದು ಬಸ್ ಹತ್ತು, ಸಿಟಿ ಬಸ್ ಹತ್ತು ಒಂದು. ಎಂಕ್ಲ ಉರುಡೆ ಹತ್ತಲ ಬಾತಿರುವ ಅಲ್ಲೋಡಿ. ಒಂದು ಫ್ಲೈಟ್ ಫ್ಲೈಟ್ ನಾನು 10 ನಿಮಿಷ ಬುಡ್ಕೊಂಡು. ಅಂದು ಏತು ಬರ್ತಾಪುಂಡು ಜಿಂಜ ಜಿಂಜ ಬರ್ತಾಪುಂಡು ಎಜ್ಜಾದೆ. ಪಿಂಜ ಹತ್ತು ಈರ್ ಕರೆಕ್ಟ್ ಕುಲ್ಲಿ ಅಲ್ಪ ಕರೆಕ್ಟ್. ಅಂಚೆ ಕುಲ್ಲಿ ತೆಂಗು ಬ್ಯಾಗ್ ಬರ ಮಿತ್ತಿದ್ದಿಲ್ಲ ಸರಿದಿಲ್ಲ. ಓ ಬ್ಯಾಗ್ the ತೆನ್ನ car ತಟ್ಟುಂಡು ಎಲ್ಲ ಕೊಡಿ. ಓ ಏ ಎಲ್ಲ ಬ್ಯಾಗ್ ದಿಲ್ಲ ಕೊಡಿ, ಬ್ಯಾಗ್ ಕೈ ಬಣ್ಣು. Sir, you are keeping like neatly, sir. ಹಾಂ ಒಪ್ಪಾಡ ಹಂಗೆ ಗೊತ್ತುಂಡು. Okay, sir. ಅಣ್ಣ ಅಲ್ಲ ಬಲ್ಲೆ ಅಲ್ಲಿ ಎಂಕಿನ ಇಂಗ್ಲೀಷ್ ಬಗುಳು. ಇಂಗ್ಲೀಷ್ ದತ್ತು ಒಂದು ಈರ್ ಸಿಟಿ ಬಸ್ ಇಜ್ಜಾರ್, ಒಂದು ಫ್ಲೈಟ್ ಮುಲ್ಪ ರೂಲ್ ಉಂಡು ರೂಲು. ನಾನು ಕಾಸು ಕೊಡ್ತೆ ಹೆಂಗೆ ಗೊತ್ತುಂಡು, ಒಂದು ಫ್ಲೈಟ್ ఉంది ಎಂಕಲೆ ವಿಮಾನ ಅನ್ಪ. ಹಾ ವಿಮಾನ ಆ. ಈ ವಿಮಾನೋಡು ಎಂಚ ಕುಲ್ಲೋಡು, ಎಂಚ ಉಂತೋಡು, ಎಂಚ ಜಪ್ಪೋಡು, ಐಕ್ ಪೂರ ಕಾನೂನು ಉಂಡು. ಅವು ಗೊತ್ತುಂಡು. ನನ್ನ ಬಾಯಿ ಬಂತೆ ಇಂಚ ಒತ್ತುದು ಹೊರಗೆ ಜಪ್ಪೋಡು ಇಂಚ ಅವು ಬಂತು ಬಾಯಿ ಬಂತು ಮುಳ್ದೆ ಅಂಚಿಂಚು ಬೇತ ಬೇಲೆ ಜಗಲಿ. ಅಕಲ್ನ ಬೇಲೆ ಮಲ್ಪುವಿರಕುಲು. ಎನ್ನ ಬ್ಯಾಗ್ ಮತ್ತೆ ತೂಕಿನತೆ ತೂಕಿನಿಗೆ ಏತ್ ಕಿಲೋ ಉಪ್ಪುಡು 7 ಕಿಲೋ. ಹಾ. ಬೊಕ್ಕ 7 ಕಿಲೋ ಉಪ್ಪುನು వంಡ. ಏತ್ ಏಳು ಜಾಸ್ತಿ ಇತ್ತನಾ? ಆಯ್ತು ಒಂತೆ ಜಾಸ್ತಿ ಇತ್ತೀನಿ. ಏತ ಮುಕ್ಕಲ್ ಕಿಲೋನ ದಾನ್ನ ಬೊಕ್ಕ ಎನ್ನ ದಪ್ಪದ ರಡ್ಡು ಚಡ್ಡಿ ಇತ್ತು ಉಳ್ಳಾಯಿ ಪಾಡ್ನ, ಅವಿನ ದೆತ್ತು ಪಾಡಿಯರು ಅಲ್ಪ ಹೆಂಗಿತ್ತ ಪಾಡ್ರೆ ಚಡ್ಡಿಜ್ಜಿ. Excuse me, sir. ಚಡ್ಡಿ ಉಂಡ. Can you please talk softly? Other passengers are getting disturbed, sir. ಈ ನೀರು ಕಂತು ಕೊರು ದೊಣ್ಣದ ಪಸಾಟು. Okay, sir, I'll get water. ಹಾಂ ಆ ನಮ್ಮನೆ ಕಾಸ್ತ ತಂದ್ರೆ ಮುಗುಳಿ ಏತು ಸರ್ತಿಲ್ಲ ಅಂಚಿಂಚು ಪೋಲಿ ಎಂಕಲ್ ಲಕ್ಕದ ಪೋಯಿ ಬೆಟ್ಟಿಗೆ sit on sit on sit on ಬಂದು ಅದೇ ಅಂಜಾನ್ ಮುನಿ ಅಕಲ್ ಪೋಲ್ಯ. ಓ 25,000 ಕೊರಿ. 25,000 ರೂಪಾಯಿ ತೆತ್ತೊಂದುಲ ಮಲ್ಲ ಚೀಟು ನಾಕಲ್ ದೀದಿ ಎಂಕೆಲ್ಲಿ ಹೊಡ್ತಿ. ಟೇಕ್ ಆಫ್. ಒಂದು ನಿಮಿಷ ಬತ್ತೆ ಇನ್ನು ಮುಳುಪಡ ತೂವೊಳ್ಳೆ ಒಂಜಿ ಪಡಿಕೆ ಪಡಿಕೆ ಪರವಲ್ದಿ ನಿಧಿ ಪಡಿಕೆ ಪರವಲ್ ಅಲ್ಲಿ ನಮ್ಮ ಊರ್ದಲ್ಲ ಮುಳ್ಳಿ ತುಳು ಭಾಷೆ ಗೊತ್ತಾಗ ಏ. Sir, please sit down, sir. ಹಾಂ. Please sit down. ಅದು ಮೇನ್ ನೀರು ಬರ್ಕೊಂಡು ಒಂದು. Later you can go, sir. Just sit down there. ಒಂಜಿ ಮೇಯ್ನ್ ನೀರು ಏ నువ్వు ನಿಲ್ ಮುಲ್ಕಿದ ಈ ನಿನ್ನ ಇಲ್ಲಿ ಮುಲ್ಕಿಯತ ಹಾಂ ಮುಲ್ಕಿದ ಸೆಲ್ಲಿಬಾಯಿನ ಮಗಲತ್ತ ಹಾಂ ಅಲ್ಲಿ ಇಂಕ ಕ್ಯಾನ್ಸರ್ ಬಂತು ಮೊದಲೇ ಲೆಕ್ಕ ನನ್ನ ದಾಲಜ್ಜಿ ಹೆಂಗೆ ಪಡಿಕೆ ಹತ್ತಿತ್ತು ದಾಲಲ್ಲಿ ನನ್ನ ನೆಟ್ಟಿ ಮೈಪುಣ ಆಯ್ಲೆ ಕಾಣು. ಜೆ ಪೋಲೆ ಅಲ್ಪ ಉಂಡು, ಅಲ್ಪ ಉಂಡು ವಾಶ್ರೂಮ್ ಅಲ್ಪ ಉಂಡು ಪೋಲೆ. ಮುಲ್ಪನಿ. ಹಾ ಪೋದು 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 ಬಲ್ಲಿ. ತೂನ್ಲೆ ತೂನ್ಲೆ.